ಸೊಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಧರ್ಮಾಧಿಕಾರಲಿನ ಒಟ್ಟಿಗೂ ಇಡೀ ದೇಶ ಉಂಡು ಮೋದಿ ಸರಕಾರನೇ ಉಂಡು ಎಂದು ಕೇಂದ್ರ ಮಂತ್ರಿ ಪ್ರಹ್ಲಾದ್ ಜೋಶಿ ಪಂತೇರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಟ್ಟು ಸೋಮವಾರ ಬಿಜೆಪಿದ ಧರ್ಮಸ್ಥಳ ಚಲೋ ಕಾರ್ಯಕ್ರಮ ಉದಿಪನ ಮಲ್ತದ ಪಾತೇರಿ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಕ್ಕೂ ಎದುರಾದು ನಡೆದುಂದುಪನ ಅಪಪ್ರಚಾರೊಳಗೆ ವಿರೋಧ ತೋಜಾದು ಭಾರತೀಯ ಜನತಾ ಪಕ್ಷ ಧರ್ಮಸ್ಥಳ ಚಲೋ ಮಾಮಲ್ಲ ಸಭೆಯನ್ನು ಸೋಮವಾರ ಆಚರಣೆ ಮಲ್ತಿದ್ದೇನೆ. ಧರ್ಮಸ್ಥಳಟ್ಟು ಕೇಂದ್ರ ಮಂತ್ರಿ ಪ್ರಹ್ಲಾದ್ ಜೋಶಿ ಸಭೆಯನ್ನು ಉದಿಪನ ಮಲ್ತಿರು. ರಾಜ್ಯ ಕೇಂದ್ರದ ಬಿಜೆಪಿ ನಾಯಕರು ಭಾರಿ ಜನ ಸಭೆಟ್ಟು ಪಾಲ್ಗೊಂಡಿರು. ಬಿಜೆಪಿಗೆ ಜೈ, ಬೋಲೋ ಭಾರತ್ ಮಾತಾ ಕಿ ಜೈ, ಮಂಜುನಾಥ ಸ್ವಾಮಿ ಕಿ ಜೈ ಪನ್ಪನ ಘೋಷಣೆ ಭಾರಿ ಜೋರಾದಿತ್ತಂಡು. ಮಾತಾ ನಾಯಕರು ಕಾಂಗ್ರೆಸ್ ಸರ್ಕಾರವು ಎದುರಾದ ಏವ್ರ ತೋಜಾಯನ ಮಾತ್ರ ಈ ಕೇಸಿನ NIA ತನಿಖೆಗೆ ಕೊರಡು ಒಂದು ಒತ್ತಾಯ ಮಲ್ತೇರು. ಪ್ರಹ್ಲಾದ್ ಜೋಶಿ ಪಾತಿರ್ದು ಕ್ಷೇತ್ರದ ಧರ್ಮಾಧಿಕಾರಲಿನ ಒಟ್ಟಿಗೂ ಇಡೀ ದೇಶ ಉಂಡು ಮೋದಿ ಸರ್ಕಾರನೇ ಉಂಡು ಕಾಂಗ್ರೆಸ್ ಪಕ್ಷ ಹಿಂದೂ ಸಮಾಜನು ಪುಡಪ್ಪುನ ಕಾರ್ಯ ಮಲ್ತಂದುಂಡು ಎಂದು ದೂರಿಯರು. ಬಿಜೆಪಿ ರಾಜ್ಯ ಗುರುಕಾರ್ಯರು BY ವಿಜಯೇಂದ್ರ ಗುರುಕಾರ್ಯ ವಹಿಸಿದ್ದೇರು. ದುಂಬುದ ಗುರುಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್, ರಾಜ್ಯ ವಿಧಾನಸಭೆ ಎದುರು ಪಕ್ಷದ ನಾಯಕರು R ಅಶೋಕ್, ಛಲವಾದಿ ನಾರಾಯಣ ಸ್ವಾಮಿ, ದುಂಬುದ ಮುಖ್ಯಮಂತ್ರಿ DV ಸದಾನಂದಗೌಡ ಬೊಕ್ಕ ಜಗದೀಶ್ ಶೆಟ್ಟರ್, ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ, ಶಾಸಕರಾಯನ CT ರವಿ, ಶ್ರೀರಾಮುಲು, ಸುಧಾಕರ್ ರೆಡ್ಡಿ, ಹರೀಶ್ ಪುಂಜ, V ಸುನಿಲ್ ಕುಮಾರ್ ಇಂಜ 4 ಜನ ನಾಯಕರು ಪಕ್ಷದ ಕಾರ್ಯಕರ್ತರು ಧರ್ಮಸ್ಥಳ ಚಲೋ ಸಭೆಟ್ಟು ಪಾಲ್ಗೊಂಡಿರು. ಭಾರತ್ ಮಾತಾ ಕಿ, ಸನಾತನ ಹಿಂದೂ ಧರ್ಮಕ್ಕೆ ಯಾರು ಮಂಜುನಾಥನ ಕ್ಷೇತ್ರಕ್ಕೆ ಬಂದು ಷಡ್ಯಂತ್ರ ಮಾಡುವಂತ ಪ್ರಯತ್ನ ಮಾಡಿದ್ದಾರೆ ಅವರನ್ನ ಒಂದು ಕೈ ನೋಡೋಣ ಅಂತ ಬಂದಿರುವಂತಹ ನನ್ನೆಲ್ಲ ಆತ್ಮೀಯ ಭಕ್ತರೇ, ನೋಡ್ಕೊಳ್ತಿರಲ್ಲ ಅವ್ರನ್ನ, ಯಾರು ಷಡ್ಯಂತ್ರ ಮಾಡಿದವ್ರನ್ನ ನೋಡ್ಕೊಳ್ಳೋದು ಅಂತಂದ್ರೆ ಹೊಡಿದು ಬಡದಲ್ಲ, ಸಮಾಜ ಅವ್ರನ್ನ ತಿರಸ್ಕಾರ ಮಾಡಬೇಕು. ಆ ರೀತಿಯಾದಂತ ಒಂದು ಜಾಗೃತಿಯನ್ನ ನಿರ್ಮಾಣವನ್ನ ನಾವು ಮಾಡಬೇಕು ಸ್ನೇಹಿತರೆ. ಕಾಂಗ್ರೆಸ್ ಪಾರ್ಟಿ ಈ ದೇಶದಲ್ಲಿ ಹಿಂದೂಗಳ ವಿರುದ್ಧವಾಗಿ, ತುಷ್ಟೀಕರಣದ ಪರವಾಗಿ, ಐತಿಹಾಸಿಕವಾಗಿ ಈ ದೇಶದಲ್ಲಿ ಕಾಂಗ್ರೆಸ್ ಪಾರ್ಟಿ ಸದಾ ಕಾಲಕ್ಕೂ ಹಿಂದೂ ಸಮಾಜಕ್ಕೆ ಅಂದರೆ ತಿರಸ್ಕಾರವನ್ನ ಮಾಡೋದು, ಅಲ್ಪಸಂಖ್ಯಾತರು ಅಂದರೆ ತುಷ್ಟೀಕರಣ ಮಾಡುವಂಥದ್ದು ಇವರ ರಕ್ತದಲ್ಲಿ ಬಂದಿದೆ ಸ್ನೇಹಿತರೆ. ಪೂಜ್ಯ ಖಾವಂದರಿಗೂ ಹೇಳಲಿಕ್ಕೆ ಬಯಸ್ತೀನಿ, ಯಾರೇನೇ ಪ್ರಯತ್ನ ಮಾಡಲಿ ನಿಮಗೆ ಅಣ್ಣಪ್ಪನ ಆಶೀರ್ವಾದ ಇದೆ, ಮಂಜುನಾಥನ ಅನುಗ್ರಹ ಇದೆ, ಇಷ್ಟೊಂದು ಜನರ ಭಕ್ತರ ಬೆಂಬಲ ಇದೆ. ಇಲ್ಲೆಲ್ಲದರ ಸಲುವಾಗಿ ಇದರ ಎಲ್ಲದರ ಜೊತೆಗೆ ಮೇಲೆ ಮೋದಿ ಸರ್ಕಾರ ಇದೆ ಅನ್ನುವಂತಹ ಸಂಗತಿಯನ್ನ ನಾನು ನಿಮ್ಗೆ ಹೇಳಲಿಕ್ಕೆ ಬಯಸ್ತೇನೆ. ಇವತ್ತು ಧರ್ಮಸ್ಥಳ ಸುತ್ತಮುತ್ತಲು ಒಂದು ಭಾರತೀಯ ಜನತಾ ಪಾರ್ಟಿ ಧ್ವಜ ಇವತ್ತು ಕಾಣಿಸ್ತಾ ಇಲ್ಲ. ಇಲ್ಲಿ ಬಂದಿರತಕ್ಕಂತ ಪ್ರತಿಯೊಬ್ಬರು ಕೂಡ ಸ್ವಾಭಿಮಾನದ ಹಿಂದೂ ಕಾರ್ಯಕರ್ತರು ಬಂದಿದ್ದಾರೆ ವಿನ ಯಾರನ್ನು ಕೂಡ ದುಡ್ಡು ಕೊಟ್ಟು ಕರೆಸ್ತಕ್ಕಂತ ಕೆಲಸ ಮಾಡಿಲ್ಲ. ಯಾತಕ್ಕೋಸ್ಕರ ಧರ್ಮಸ್ಥಳ ಚಲೋ ಕಳೆದ ಕೆಲವು ವರ್ಷಗಳಿಂದ, ಕಳೆದ 2-2.5 ವರ್ಷದಿಂದ ರಾಜ್ಯದಲ್ಲಿ ಹಿಂದೂ ಕಾರ್ಯಕರ್ತರಿಗೆ ಅಪಮಾನ ಮಾಡತಕ್ಕಂತ ದುಷ್ಟ ಕಾಂಗ್ರೆಸ್ ಸರ್ಕಾರ ರಾಜ್ಯದಲ್ಲಿದೆ. ಕರ್ನಾಟಕ ರಾಜ್ಯದಲ್ಲಿ ಹಿಂದೂ ಪವಿತ್ರ ಕ್ಷೇತ್ರ ಧರ್ಮಸ್ಥಳ ಮಂಜುನಾಥೇಶ್ವರನ ಅಪಚಾರ ಮಾಡತಕ್ಕಂತ ಒಂದು ದುಷ್ಟ ಕಾಂಗ್ರೆಸ್ ಸರ್ಕಾರ ಇವತ್ತು ರಾಜ್ಯದಲ್ಲಿ ಅಧಿಕಾರ ನಡೆಸ್ತಾ ಇದೆ. ಅಂತ ದುಷ್ಟ ಹಿಂದೂ ವಿರೋಧಿ ಸರ್ಕಾರಕ್ಕೆ ಇವತ್ತು ತಕ್ಕ ಪಾಠವನ್ನ ಕಲಿಸಬೇಕು ಅಂತ ಹೇಳಿ ಇವತ್ತು ಧರ್ಮಸ್ಥಳ ಚಲೋಗಿನ ಇವತ್ತು ಕರೆಯನ್ನು ಕೊಟ್ಟಿದ್ದೇವೆ. ಉಳ್ಳಾಲ ತಾಲೂಕು ಪಜೀರ್ ಗ್ರಾಮದ ಕಂಬಳಪದವು ಶ್ರೀ ದುರ್ಗಾ ಕಾಳಿ ದೇವಸ್ಥಾನ ಮಾರ್ಗದ ಬಾಡಿಗೆ ಇಲ್ಲ ಒಂಜಿಟ್ಟು ಅಕ್ರಮವಾದ ಗಂಗಸರ ತಯಾರು ಮಲ್ತೊಂದಿತ್ತಿನ ಘಟಕನು ನಾಡಪತ್ತನ ಕೋಣಾಜೆ ಪೊಲೀಸರು ಕೇರಳ ಮೂಲದ ಇರುವೆರಿನ ಪತ್ತಿದ್ದಾರೆ. ಅಕ್ರಮವಾದ ಗಂಗಸರ ತಯಾರು ಮಲ್ತೊಂದಿತ್ತಿನ ಕೇರಳ ಮೂಲದ ಇರುವೆರಿನ ಪತ್ತನ ಕೋಣಾಜೆ ಪೊಲೀಸರು ಅಕ್ರದ್ದು 1,15,110 ರೂಪಾಯಿ ಬೆಲೆತ ಸುತ್ತುಲೆಯನ್ನು ಸ್ವಾಧೀನ ಉದಿತೊಂದಿರು. ಉಳ್ಳಾಲ ತಾಲೂಕು ಪಜೀರ್ ಗ್ರಾಮದ ಕಂಬಳಪದವು ಶ್ರೀ ದುರ್ಗಾ ಕಾಳಿ ದೇವಸ್ಥಾನ ಮಾರ್ಗದ ಬಾಡಿಗೆ ಇಲ್ಲ ಒಂಜಿಟ್ಟು ಈ ಇರುವೆರು ಗಂಗಸರ ತಯಾರು ಮಲ್ಪನ ಘಟಕ ಮಲ್ತಿದ್ದೇರು. ಕೇರಳ ಕಾಸರಗೋಡು ಬೀಚ್ ರೋಡ್ದ 24 ವರ್ಷ ಪ್ರಾಯದ ಪ್ರಣವ್ ಪೀಶೆನಿ ಬೊಕ್ಕ ತಾರಿಪಡ್ಪು ಅಡಕತ್ತ ಬೈಲ್ದ 24 ವರ್ಷ ಪ್ರಾಯದ ಅನೂಷ್ ಆರ್ ಬಂಧನ ಆಯ್ನ ಆರೋಪಿಲಾದುಲ್ಲೇರು. ಆರೋಪಿಲಿಡ್ದ ಅಕ್ರಮವಾದ ಗಂಗಸರ ತಯಾರು ಮಲ್ಪನ ಮೂಜಿ ಮಿಷನ್
ಮಿಕ್ಸರ್ ಮಿಷನ್ ಅಕ್ರಮ ಗಂಗಸರದ ಕುಪ್ಪಿಲು ಗೋವಾ ರಾಜ್ಯೋಡು ಮಾತ್ರ ಮಾರುನ ಲೈಸೆನ್ಸ್ ಉಪುನ ಎಣ್ಮ ಮ್ಯಾನ್ಷನ್ ಹೌಸ್ ಪುದರ್ದ ಅಮಲ ದಿಂಜಾವನ ಕುಪ್ಪಿಲು ಬೊಕ್ಕ ಅಮಲ್ ತಯಾರು ಮಲ್ಪೆರ ಬೋಡಾಯಿನ ಬಾಕಿ ಸೊತ್ತುಲೇನು ಪೊಲೀಸರು ಸ್ವಾಧೀನೋಗ್ದು ತಂದಿರು. ಈ ಕೇಸಿಡು ವಿಸಿ ಥೋಮಸ್ ಬೊಕ್ಕ ಮಣಿಕುಟ್ಟನ್ ಪಂಪನ ಇರುವೀರ್ ಆರೋಪಿಲು ಬಂಧನಗು ಬಾಕಿ ಇತ್ತದು ಅಕ್ಲೆನು ನಾಡಪತ್ತುನ ಕಾರ್ಯ ದುಂಬರಿದನು. ಭಾರತದ ಇತಿಹಾಸಡು ಶಾಶ್ವತ ಸ್ಥಾನ ಪಡೆತನ ನೇತಾಜಿಯರ್ನ ಬದುಕು ಸಾಧನೆಲೇನು ನಮ್ಮ ತೆರಿಯೋಡಾತನು ಮಂತ್ರಿ ದಿನೇಶ್ ಗುಂಡೂರಾವ್ ಬಂತರು. ಪ್ರೊಫೆಸರ್ ಕೆ.ಇ. ರಾಧಾಕೃಷ್ಣ ತರ್ಜುಮೆ ಮಲ್ತದ್ನ ನೇತಾಜಿ ಸುಭಾಷ್ ಚಂದ್ರ ಬೋಸೇರ್ನ ಮೂಜಿ ಬೂಕ್ಲೆನೆ ಕುಡ್ಲಡ್ ಲೋಕಾರ್ಪಣೆ ಮಲ್ತದಾರು ಪಾತೇರಿಯರು. ಕುಡ್ಲ ವಿಶ್ವವಿದ್ಯಾನಿಲಯ, ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಬೊಕ ಮಹಾತ್ಮ ಗಾಂಧಿ ಪ್ರತಿಷ್ಠಾನದ ಒಟ್ಟು ಸಿರಿಗಿಡು ಪ್ರೊಫೆಸರ್ ಕೆ.ಇ. ರಾಧಾಕೃಷ್ಣ ತರ್ಜುಮೆ ಮಲ್ತನ ನೇತಾಜಿ ಸುಭಾಷ್ ಚಂದ್ರ ಬೋಸೇರ್ನ ಮೂಜಿ ಬುಕ್ಲೆನ ಲೋಕಾರ್ಪಣೆದ ಕಾರ್ಯಕ್ರಮ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜದ ರವೀಂದ್ರ ಕಲಾಭವನೋಡು ನಡೆದಿದೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಗೆದ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಬೂಕ್ಲೆನ ಲೋಕಾರ್ಪಣೆ ಮಲ್ತಿರು. ಮಂತ್ರಿ ಪಾತಿರ್ದು ನೇತಾಜಿ ಸುಭಾಷ್ ಚಂದ್ರ ಬೋಸ್ ಭಾರಿ ಧೈರ್ಯದಾರ್ ಮಹಾನಾಯಕತ್ವಡು ಭಾರತೀಯ ಇತಿಹಾಸಡು ಶಾಶ್ವತ ಸ್ಥಾನ ಪಡೆಯಿನ ನೇತಾಜಿಯರ್ನ ಬದುಕು ಸಾಧನೆಲೇನು ನಮ್ಮ ತೆರಿಯೋನಡಾತನು ಪಂಡೇರು. ಕಲ್ಕತ್ತಾದ ನೇತಾಜಿ ಸುಭಾಷ್ ಚಂದ್ರ ಬೋಸ್ ಟ್ರಸ್ಟ್ ನಿರ್ದೇಶಕರು ಪ್ರೊಫೆಸರ್ ಸುಮಂತ್ರ ಬೋಸ್ ವಿಶೇಷ ಬಿನ್ನೆರಾದ ಪಾತಿರ್ದು ನೇತಾಜಿ ಭಾರತ ಸ್ವತಂತ್ರ ಚಳವಳಿದ ದೂರದಿಟ್ಟಿ ನಾಯಕರೆರಡು ಓರಿಯಾದಿತ್ತಿರು. ಗಾಂಧೀಜಿ ಬೊಕ ನೇತಾಜಿಯರನ ಪೊರಂಬಾಟದ ಸಾದಿ ಎತ್ವಾಸಿ ಇತ್ತಿನಲ ಇರುವೇರ್ನ ಉದ್ದೇಶಲ ಒಂಜೇ ಆದಿತ್ತನು ಪಂಡೇರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ ಪಿ.ಎಲ್. ಧರ್ಮಗುರು ಕರ್ಮವಹಿಸಿದ್ದರು. ದುಂಬುದ ವಿಧಾನ ಪರಿಷತ್ ಸದಸ್ಯರು ಗಣೇಶ್ ಕಾರ್ಣಿಕ್, ಬೆಂಗಳೂರದ ನೇತಾಜಿ ಸುಭಾಷ್ ಚಂದ್ರ ಬೋಸ್ ಟ್ರಸ್ಟ್ ಗುರು ಕಾರ್ಯರು ಎಂ ರಾಜಕುಮಾರ್ ಲೇಸಿದು ಪಾಲ್ದೆ ತೊಂದಿರು. ಅವಾಗೇನು ವ್ಯವಸ್ಥೆಗಳೇ ಇರಲಿಲ್ಲ. ಆವಾಗ ಹೋಗ್ಬೇಕು ಅಂತ ಹೇಳಿದ್ರೆ ಎಷ್ಟು ಶ್ರಮ ಮತ್ತು ಅದ್ರ ಗೌಪ್ಯವಾಗಿ ಹೋಗ್ಬೇಕು. ಈ ಗೋಸ್ ಅಂಡರ್ ಡಿಫರೆಂಟ್ ನೇಮ್ಸ್, ಡಿಫರೆಂಟ್ ಪಾಸ್ಪೋರ್ಟ್ಸ್ ಎಲ್ಲ ಮಾಡ್ಕೊಂಡು then he builds an army and he wants to free India by coming with the Indian National Army. So it shows what a patriot he was. Patriotism, ದೇಶಭಕ್ತಿ, ದೇಶ ಪ್ರೇಮ ಅಂತ ನಾವೆಲ್ಲ ಹೇಳ್ತೀವಿ, ಬಹಳ ಸುಲಭವಾಗಿ ಹೇಳ್ತೀವಿ. ಭಾರತ್ ಮಾತಾ ಕಿ ಜೈ, ಜೈ ಹಿಂದ್ ಅಂತೆಲ್ಲ ಹೇಳ್ತೀವಿ. ಆದರೆ ನಿಜವಾಗ್ಲೂ ಎಷ್ಟು ಜನ ಆ ಸಂದರ್ಭಗಳು ಬಂದಾಗ ದೇಶಕ್ಕೋಸ್ಕರ ಎಲ್ಲವನ್ನೂ ಕೂಡ ತ್ಯಾಗ ಮಾಡೋದಕ್ಕೆ ತಯಾರಾಗ್ತಾರೆ ಹೇಳಿ. How many people are willing to sacrifice everything for the country? The other is Rani Lakshmibai of Jhansi, the heroine of the 1857-1858 revolt. So that was his vision of women's rights, of the equality of the genders. Once again, both women and men must contribute to rebuilding India, making it a great country in the world stage. ಸೋಮೇಶ್ವರ ಗ್ರಾಮದ ಪಿಲಾರ್ ಬೈಲ್ಡ್ ಸುಮಾರು 4 ಎಕರೆದಾತ ಕಂಡೋಡು ವಿಶೇಷ ಬೆನ್ನಿ ಸಾಗುವಳಿ ನಡೆದಿದೆ. ರಾಜ್ಯ ವಿಧಾನಸಭೆತ ಗುರುಕಾರ್ಯರು ಯುಟಿ ಖಾದರ್ 11 ಪದವಿ ಪೂರ್ವ ಕಾಲೇಜಿನ ಬರವು ಕಲ್ಪನಕ್ಲಿನ ಒಟ್ಟುಗು ಕೆಸರು ಕಂಡಗು ಜತ್ತದು ಊರ್ದ ರೈತರನೊಟ್ಟುಗು ಬರವು ಕಲ್ಪನಕ್ಲಿಗೆ ಬೆನ್ನಿ ಸಾಗುಲಿದ ಪಾಠ ಮಲ್ತಿದೆ. ಬಾರ್ದ ಬಿದ್ದಿತ ಬೆನ್ನಿಗೆ ಸಂಪ್ರದಾಯದ ನುಗ ಕಟ್ಟದ್ನ ಬೋರಿಲೆಡ್ ಕಂಡದಪ್ಪುನ ಇತ್ತಿದ ಟಿಲ್ಲರ್ ಕೊನೋದು ಬೆನ್ನಿದ ಸುಧಾರಣೆದ ತಂತ್ರಜ್ಞಾನದ ಮಾಹಿತಿ ನೇಜಿ ನಡೆದು ಬರವು ಕಲ್ಪನಕ್ಲಿಗೆ ಬೆನ್ನಿ ಸಾಗುಲಿದ ಪಾಠ ಒಂದು ರಾಜ್ಯ ವಿಧಾನಸಭೆತ ಗುರುಕಾರ್ಯರು ಯುಟಿ ಖಾದರ್ ಶನಿವಾರ ಸೋಮೇಶ್ವರ ಗ್ರಾಮದ ಪಿಲಾರ್ ಬೈಲ್ಡ್ ತೋಜಾಯಿನ ಸಾಧನೆ 4 ಎಕರೆದಾತ ಕಂಡುಡು ಖಾದರ್ ಅರ್ಧ ದಿನ ಇತ್ತದು ಬೆನ್ನಿ ಸಾಗುಲಿದ ಒಟ್ಟುಗು ಕಾಲೇಜ್ ಬರವು ಕಲ್ಪನಕ್ಲಿಗೆ ಸಾಗುಲಿದ ಪಾಠ ಮಲ್ತನವು ಜನಪ್ರತಿನಿಧಿ ಓರಿನ ವಿಶೇಷ ಸಾಧನೆ ಆದಿತ್ತಡು. ಅರ್ಧ ದಿನ ಕಾಲ ಖಾದರ್ 11 ಪದವಿ ಪೂರ್ವ ಕಾಲೇಜಿನ 300 ಹೆಚ್ಚ ಜನ ಬರವು ಕಲ್ಪನಕ್ಲಿಗೆ ಊರ್ದ ರೈತರನ ಒಟ್ಟುಗು ಕೃಷಿ ಪಾಠ ಮಲ್ತಿರು. ಕೋಟೆಕಾರ್ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ, ಮಾಧ್ಯಮ ಕೇಂದ್ರ ತೊಕ್ಕೊಟ್ಟು, ಉಳ್ಳಾಲ ತಾಲೂಕು ಕಾರ್ಯನಿರತ ಪತ್ರಕರ್ತೆರ್ನ ಸಂಘ, ದಕ್ಷಿಣ ಕನ್ನಡ ಜಿಲ್ಲಾ ಪದವಿ ಪೂರ್ವ ಕಾಲೇಜಿನ ಪ್ರಿನ್ಸಿಪಾಲರ್ನ ಸಂಘ ಕುಡ್ಲ ಒಂದೆತ್ತ ಒಟ್ಟು ಸಿರಿಗಿಡು ಬೊಕ್ಕ ಜಿಲ್ಲಾ ಕೃಷಿ ಇಲಾಖೆ ಶ್ರೀ ಬಾಲಾಂಜನೇಯ ವ್ಯಾಯಾಮ ಶಾಲೆ ಪಿಲಾರ್ ಜೊತೆ ಸಿರಿಗಿಡು ಕೃಷಿ ವಿಜ್ಞಾನ ಕೇಂದ್ರ ಕುಡ್ಲದ ತಾಂತ್ರಿಕ ಮಾರ್ಗದರ್ಶನಡು ಗ್ರಾಮ ಸಂಪರ್ಕ ಅಭಿಯಾನದಲ್ಲಿ ಕೊಡು ಕೃಷಿ ತಾಡೆಗ್ ವಿದ್ಯಾರ್ಥಿ ಸಮೂಹ ಬೊಕ್ಕ ಯುವಜನಕ್ಲಿನ ನಡೆ ಪನ್ಪುನ ಕಾರ್ಯಕ್ರಮದ ಭಾಗವಾದ ರೈತರ್ನ ಬೆನ್ನಿ ಭೂಮಿಡು ಬರವು ಕಲ್ಪನಕ್ಲಿನ ಕೃಷಿ ಪಾಠಗೂ ಸಾಕ್ಷಿಯಾರು. ಕಾಂಡೆ 9 ಗಂಟೆಗೆ ಬತ್ತನ ಸ್ಪೀಕರ್ ಯುಟಿ ಖಾದರ್ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊಡ್ದು ಬರವು ಕಲ್ಪನಕ್ಲಿನ ಒಟ್ಟುಗು ಕಂಡವು ಜತ್ತದು ಸುರುಕು ಸಂಪ್ರದಾಯದ ದಪ್ಪು ಆದಪುನ ಬೋರಿಲೆಗ್ ನುಗ ಕಟ್ಟದು ಕಂಡದತ್ತೇರು. ಐದು ಬೊಕ್ಕ ಟಿಲ್ಲರ್ಡ್ ವಿದ್ಯಾರ್ಥಿಲಿನ ಒಟ್ಟುಗು ದತ್ತದು ನೇಜಿ ನಡಪುನ ಕಾರ್ಯ ಶುರು ಮಲ್ತೇರು.
ಅಕೇರಿಗೂ ವಿದ್ಯಾರ್ಥಿಗಳ ಒಟ್ಟಿಗೂ ಬೆನ್ನಿದ ಪದಕ್ಕೂ ಪಜ್ಜಪಾಡ್ದು ಕಂಡೊಡು ಖುಷಿಪಟ್ಟುಂಡಿರು. ಕೃಷಿ ಇಲಾಖೆದ ಅಧಿಕಾರಿಗಳು, ಬ್ಯಾಂಕ್ದ ಆಡಳಿತ ವರ್ಗ, ಊರ್ದ ರೈತರು, ಬೇತೆ ಬೇತೆ ಪದವಿ ಪೂರ್ವ ಕಾಲೇಜಿನ ಪ್ರಿನ್ಸಿಪಾಲರು, ಉಪನ್ಯಾಸಕರು ಬೆನ್ನಿ ಸಾಗುಲಿಡು ಪಾಲ್ದೆ ತುಂಡಿರು. ಕೋಣಾಜೆ ವಿಶ್ವಮಂಗಳ ಪದವಿ ಪೂರ್ವ ಕಾಲೇಜು, ಬಬ್ಬುಕಟ್ಟೆದ ಹಿರಾ ಪದವಿ ಪೂರ್ವ ಕಾಲೇಜು, ಸರಕಾರಿ ಪದವಿ ಪೂರ್ವ ಕಾಲೇಜು ನಾಲ್ಯಪದವು, ಸರಕಾರಿ ಪದವಿ ಪೂರ್ವ ಕಾಲೇಜು ಹಂಪನಕಟ್ಟೆ, ಮೊರಾರ್ಜಿ ದೇಸಾಯಿ ಪದವಿ ಪೂರ್ವ ಕಾಲೇಜು ಅಸೈಗೋಳಿ, ಟಿಪ್ಪು ಸುಲ್ತಾನ್ ಪದವಿ ಪೂರ್ವ ಕಾಲೇಜು ಒರಂಬಕ್ಕೆದು, ಕಣಚೂರು ಪದವಿ ಪೂರ್ವ ಕಾಲೇಜು ದೇರ್ಲಕಟ್ಟೆ, ಕುಣಿಲ್ ಪದವಿ ಪೂರ್ವ ಕಾಲೇಜು ನಾಟೆಕಲ್, ಸಂತ ಸೆಬಸ್ಟಿಯನ್ ಪದವಿ ಪೂರ್ವ ಕಾಲೇಜು ಪೆರ್ಮನ್ನೂರು, ನಿಟ್ಟೆ ಶಂಕರ ಅಡ್ಯಂತಾಯ ಪದವಿ ಪೂರ್ವ ಕಾಲೇಜು ನಂತೂರು, ಕಿಟ್ಟೆಲ್ ಪದವಿ ಪೂರ್ವ ಕಾಲೇಜು ಗೋರಿಗುಡ್ಡೆದ ಬರವು ಕಲ್ಪನಕ್ಲು ಈ ವಿಶೇಷ ಬೆನ್ನಿ ಸಾಗುಲಿಡು ಪಾಲ್ದೆ ತುಂಡಿರು. ಇವತ್ತು ರೈತರು ಪಡುವಂಥ ಕಷ್ಟ ಏನಿದೆಯಾ, ಅವರ ಶ್ರಮೆ ಏನಿದೆಯಾ, ಇದನ್ನು ಯಾರು ಇವತ್ತು ಆಧುನಿಕ ತಂತ್ರಜ್ಞಾನದಲ್ಲಿ ಯುವಜನಾಂಗ ವಿದ್ಯಾ ಸಮುದಾಯಕ್ಕೆ ಪರಿಚಯ ಭಾಳಷ್ಟು ಕಡಿಮೆ. ಅದು ಇವತ್ತು ಆ ಒಂದು ಗದ್ದೆಗೆ ಇಳಿದು ಅಲ್ಲಿ ಬಹುಶಃ ಇವತ್ತು ಟಿಲ್ಲರ್ ಮುಖಾಂತರ ಅದನ್ನು ಇವತ್ತು ನಾವು ಉಳುಮೆ ಮಾಡಿ ಅದರ ಜೊತೆಯಲ್ಲಿ ಇವತ್ತು ಆ ಎತ್ತಿನ ಮೂಲಕ ಅದಕ್ಕೆ ಆ ಒಂದು ಚಾಲನೆ ಕೊಟ್ಟು ಇದೆಲ್ಲ ಹಿರಿಯರು ನಮ್ಮ ಕಾಲದಲ್ಲಿ ಯಾವ ರೀತಿ ಮಾಡ್ತಿದ್ದ ರೈತರು ಅವ್ರು ಪಡುವಂಥ ಶ್ರಮವನ್ನು ಕಣ್ಣಾರೆ ಕಂಡು ಅದನ್ನು ಪ್ರಾಕ್ಟಿಕಲಿ ಎಕ್ಸ್ಪೆರಿಮೆಂಟ್ ಆಗುವಂಥ ವಿಚಾರ ಕೂಡ ಇವತ್ತು ಆಗಿ ಆ ವಿದ್ಯಾರ್ಥಿಗಳ ವ್ಯಕ್ತಿತ್ವ ರೂಪಿಸಿಕೊಳ್ತದೆ. ಹೆಚ್ಚಿನದು ಏನಾಗಿದೆ ಅಂತ ಹೇಳಿದರೆ, ಯಾವೊಂದು ಬರಡು ಭೂಮಿ ಇದೆಯಾ ಆ ಬರಡು ಭೂಮಿಯನ್ನು ಸಂಘ ಸಂಸ್ಥೆಯವರು, ಪತ್ರಕರ್ತ ಸಂಘ ಸಂಸ್ಥೆಯವರು, ಸೊಸೈಟಿಯವರು, ಊರ ಹಿರಿಯ ಕಿರಿಯರು ಎಲ್ಲರೂ ಕೂಡ ಸೇರಿಕೊಂಡ್ರೆ ಆ ಬರಡಾದ ಭೂಮಿಯನ್ನು ಅದು ನಮಗೆ ಹದ ಮಾಡಿ ಅದನ್ನು ಕೃಷಿ ಭೂಮಿಗೆ ಪರಿವರ್ತನೆ ಮಾಡಲಿಕ್ಕೆ ಒಂದು ತೋರಿಸಿಕೊಡುವಂತಹ ಒಂದು ಮಾರ್ಗದರ್ಶನದ ಒಂದು ಎಜುಕೇಷನ್ ಪ್ರೋಗ್ರಾಮ್ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನನಗೆ ಅತ್ಯಂತ ಸಂತೋಷವಾಗ್ತದೆ ಈ ಕಾರ್ಯಕ್ರಮದಲ್ಲಿ ಇವತ್ತು ಭಾಗವಹಿಸಲಿಕ್ಕೆ. ನಾನು ಉಲ್ಲಾಲ ಪತ್ರಕರ್ತ ಸಂಘದ ಅಧ್ಯಕ್ಷರನ್ನು ಸರ್ವ ಸದಸ್ಯನು, ಇದಕ್ಕೆ ಸಹಕಾರ ಜಿಲ್ಲಾ ಪತ್ರಕರ್ತ ಸಂಘದವರನ್ನು, ಅದೇ ಕೋಟೆಕಾರ ಸಹಕಾರಿ ಸಂಘದ ಅಧ್ಯಕ್ಷ ಕೃಷ್ಣರೆಡ್ಡಿ ಮತ್ತು ಎಲ್ಲ ಸಮಿತಿಯ ಸದಸ್ಯರನ್ನು, ಬಾಲಾಂಜನೇಯ ಕ್ಲಬ್ಬಿನವರು, ವಿವಿಧ ಕ್ಲಬ್ಬಿನವರು ಜೊತೆಯಲ್ಲಿ ಊರವರಿಂದ ಅವರೆಲ್ಲರಿಗೂ ಕೂಡ ಇಡೀ ನಮ್ಮ ಕ್ಷೇತ್ರದ ವಿದ್ಯಾರ್ಥಿ ಪರವಾಗಿ ನಾನು ಅಭಿನಂದನೆ ಶುಭಾಶಯ ಸಲ್ಲಿಸಿಕೊಂಡು, ಗಣಪತಿ ಸಂಸ್ಕೃತಿ ಸಂಸ್ಕಾರ ಪ್ರಿಯೆ ಎಂದು ಪಂಡಿನ ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ದಸರಾ ಉದೀಪನ ಏರ್ ಮಲ್ಪೊಡು ಐ ನಮ್ಮಕ್ಳು ತೀರ್ಮಾನದೆತ್ತು ನೋಡುವುದು ಪಂತೇರು. ಮಂಗಳೂರು ಗಣೇಶೋತ್ಸವಡು 5ನೇ ದಿನದ ಧಾರ್ಮಿಕ ಸಭೆಟಾರ್ ಆಶೀರ್ವಚನ ಕೊರಿಯರು. ಕುಡ್ಲದ ನೆಹರು ಮೈದಾನೋಡು ಛತ್ರಪತಿ ಶಿವಾಜಿ ಮಂಟಪಡು ನಡತೊಂದಿಪ್ಪುನ ಹಿಂದೂ ಯುವ ಸೇನೆ ಕೇಂದ್ರೀಯ ಮಂಡಳಿದ 33ನೇ ಮಂಗಳೂರು ಗಣೇಶೋತ್ಸವಡು ಗುಣಕರ ಶೆಟ್ಟಿ ವೇದಿಕೆಡು ಧಾರ್ಮಿಕ ಸಭೆ ನಡತೊಂದುಂಡು. 5ನೇ ದಿನ ಐತಾರ ಧರ್ಮೇಂದ್ರ BR ಅಮೀನ್ ಮಾತೆರೆನ್ನ ಎದುಕೊಂಡಿರು. ಮಂಗಳೂರು ಗಣೇಶೋತ್ಸವ ಸಮಿತಿದ ಮರ್ಯಾದಿ ಗುರುಕಾರ್ಯರು ಭಾಸ್ಕರ ಚಂದ್ರ ಶೆಟ್ಟಿ ಸುರುತಪಾತೆರ ಪಂಡಿರು. ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಆಶೀರ್ವಚನ ಕುರಿದು ಗಣಪತಿ ಸಂಸ್ಕೃತಿ ಸಂಸ್ಕಾರ ಪ್ರಿಯಿ ಅಪ್ಪೆಮ್ಮಡ್ದು ಮಿತ್ತು ದಾಲ ಇಜ್ಜಿಂದು ತೋಜಾದ ಕೊರ್ನಾಯಿ ಮಿತ್ತಸ್ಥಾನುಡು ಉಪ್ಪುನಕ್ಲು ಏರ್ನಲ ಮನಸ್ಸಿಗೆ ಬೇನೆ ಕೊರಿಯರ ಬಲ್ಲಿ ಪ್ರತಿಯೊಂಜೆಲ್ನ ನಮ್ಮ ಸರಕಾರಗೂ ಕೊರ್ಪುನತ್ ದಸರಾ ಏರಿ ಉದಿಪನ ಮಲ್ಪೊಡು ಐನ ನಮ್ಮಕ್ಳು ತೀರ್ಮಾನದೆತ್ತು ನೋಡು ಮಾನವೀಯತೆ ಬೋಡು ಪ್ರತಿಯೊಂಜಿಲ ಕಾನೂನು ಅತ್ತಂದು ಸ್ವಾಮೀಜಿ ಪಂಡಿರು. ಮಲ್ಲಬಿನ್ನೀರು ಕುಡ್ಲದ ಜಪ್ಪು ಅರೆಕೆರೆ ಬೈಲು ಅಂಬಮಹೇಶ್ವರಿ ಸೇವಾ ಟ್ರಸ್ಟ್ ಬೊಕ್ಕ ಭಜನಾ ಮಂಡಳಿದ ಗುರುಕಾರ್ಯರು ಎ ಸೀತಾರಾಮ್ ಪಾತಿರದು. ಧರ್ಮಸ್ಥಳೊಟ್ಟು 1 ತಾರೀಕಿಗೆ ಮಧ್ಯಾಹ್ನ 12 ಬಯ್ಯ 5 ಮುಟ್ಟ ಸಭೆ ಒಂಜಿನ ಒಂದುಂಡು. ಮೋಹನ ಆಳ್ವೇರ್ನ ದುಂಬಾಳ್ತಿಡು ನಡಪುನ ಸಭೆಟ್ ದೇವಸ್ಥಾನ ದೈವಸ್ಥಾನ ಭಜನಾ ಮಂಡಳಿದಕ್ಲು ಇಂಚ ಸರ್ವೇರ್ಲ ಸೇರೋಡು ಹಿಂದೂ ಸಮಾಜಗೂ ಅಪಚಾರ ಆಪುನೇನು ತಡೆಪೋಡು ಸಮಾಜನು ಓರಿಪುನ ಕೆಲಸ ಮಲ್ಪುಗಾಂದು ಪಂಡೇರು. ನಿಚ್ಚಲ ಬರವು ಕಲ್ಪನಾ ಬಿರ್ಸೇರಿಗೆ ಪ್ರತಿಭಾ ಪುರಸ್ಕಾರ ಸಂದಾವನಿತ್ತದು 10 ಬೊಕ್ಕ 12ನೇ ಕ್ಲಾಸ್ ಪರೀಕ್ಷೆಡು 95% ಬೊಕ್ಕ 5 ಹೆಚ್ಚ ಮಾರ್ಕ್ಸ್ ದೆತ್ತಿನ ಜೋಕ್ಲಿಗೆ ಮರ್ಯಾದೆ ಮಲ್ತೀರು. ಬಜಾಲ್ ಕಾವುಬೈಲ್ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಮುಕ್ತೇಶ್ವರರು ಹರಿಶ್ಚಂದ್ರ BM, ಸನ್ನಿಧಿ ಎಂಟರ್ಪ್ರೈಸಸ್ದ ರಮೇಶ್ ಕೋಟ್ಯನ್, ಭವಾನಿ ಜ್ಯುವೆಲ್ಲರ್ಸ್ ಬಂಟ್ವಾಳದ ದೀಪಕ್, ಲಕ್ಷ್ಮೀ ಫರ್ನಿಚರ್ಸ್ ಆ್ಯಂಡ್ ಹಾರ್ಡ್ವೇರ್ಸ್ ಬಿಕರ್ನಕಟ್ಟೆದ ಗಣೇಶ್ KT, ಈಶ್ವರಿ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ದ ನಿಶಾಂತ್ ಪೂಜಾರಿ, ಮೂಡಿಗೆರೆತ ಟೀಚರ್ಸ್ ಸುಮಾ HC, ಸಮಾಜ ಸೇವಾ ಸಹಕಾರಿ ಬ್ಯಾಂಕ್ದ ಒತ್ತುಗುರುಕಾರ್ಯರು ಜನಾರ್ದನ ಬೊಂಡಾರ, ಬಿಜೆಪಿ ಪಿರವರಿದ್ನ ವರ್ಗದ ಪ್ರಧಾನ ಕಾರ್ಯಂತಿರು ಮೋನಪ್ಪ ದೇವಸ್ಯ, ಬಂಟ್ವಾಳ ತಾಲೂಕು ಬಿಜೆಪಿ ಯುವ ಮೋರ್ಚಾದ ಹರೀಶ್ ರೈ ಪೆರಾಜೆ ಬಿನ್ನೇರಾದ ಪಾಲ್ಗೊಂಡಿರು. ಕುಡ್ಲ ಗಣೇಶೋತ್ಸವ ಸಮಿತಿದ ಒತ್ತುಗುರುಕಾರರು ಉಮೇಶ್ ಪೈ, ದಿನಕರ ಶೆಟ್ಟಿ ಬೊಕ್ಕ ಹಿಂದೂ ಯುವ ಸೇನೆದ ಬೇತೆ ಬೇತೆ ಶಾಖೆಲಿನ ಪದಾಧಿಕಾರಿಗಳು ಈ ಪೊರ್ತೊಡಿತ್ತೇರು. ಪ್ರವೀಣ್ ಕುಂಪಲ ಬೊಕ್ಕ ಕೂಟದಕ್ಲು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಈ ಗಣಪತಿನ ಜಾಗೃತಾವಸ್ಥೆ ಅವು ಸದೃಢ ಅವಡು ಕ್ಷೇತ್ರಲೆಗೆ ಆಪುನ ಅಪಚಾರ ನಮ್ಮಕ್ಕಲೇ ಹಿಡ್ದು ಪಿದೈದಕ್ಕಲೇ ಹಿಡ್ದಿಂದತ್ತು ಚಾಮುಂಡಿ ಬೆಟ್ಟ ಡಿಪ್ಪುನ ಚಾಮುಂಡಿನ ಉದ್ಘಾಟನೆ ಮನ್ಪೋಡು ಅವು ನಮ್ಮ ತೀರ್ಮಾನ ಮಲ್ಪೋಡು ಇತ್ತೆ ನಮ್ಮ ಪ್ರತಿ ಒಂಜೆಲ್ಲ ಸರ್ಕಾರದ ಕೈಕು ಕೊರ್ಪುನ ಮನಸ್ಥಿತಿ ಬತ್ತೇತದ ಪೂರಲ ಪಾಡು ಸರ್ಕಾರಗನ್ ಈ ಸ್ಥಿತಿ ಒಂಜಿ ಧೋರಣೆ
ಒಂಜತ್ತು ಒಂಜಿ ದಿನ ನಮಕ್ಕೆ ಹಾನಿ ಆಪುನ ಸಾಧ್ಯತೆ ಉಂಡು. ತಿರುಗುಬಾಣ ಅಂದು ಬನ್ಪ ನಮ ಒಂಜತ್ತು ಒಂಜಿ ನಾವು ತಿರುಗುಬಾಣ ಆಪುಂಡು. ಆ ಸ್ಥಿತಿಗೆ ಸಮಾಜ ಪೋವೇರೆ ಬಲ್ಲಿ ಕುಡ್ಲದ ನಮ್ಮ ಗಿರಿಧರ್ ಶೆಟ್ಟನ ಒಂಜಿ ಜವಾಬ್ದಾರಿ ಆ ಒಂಜಿ ಸಮಾವೇಶ ನಡಪೆರುಂಡು. ಖಂಡಿತವಾದ್ಲ ನಮ್ಮ ಹಿಂದೂ ಧರ್ಮ ಬೈದ್ಯಂಚದ ಒಂಜಿ ಅನಾಚಾರ ಹತ್ರ ಇಂಚಿನ ಒಂಜಿ ಅಕುಲ ಅಕ್ಷಮ ಉಂಡ ಅವೇ ನಮ್ಮ ಅಲ್ಪನೆ ತಡೆಗಟ್ಟುವಂಚಿನ ವ್ಯವಸ್ಥೆ ನಮ್ಮ ಅಲ್ಪಗ ನೆಕ್ ಮಾತ ನಮ್ಮ ಹಿಂದೂ ಬಾಂಧವ್ಯರು ಸಾಕ್ಷಿಯಾದ ಉಪ್ಪೋಡು ಬಂದ ವಿಚಾರ ಪಡೊಂಡು. ಮುಲ್ಕಿ ಸೀಮೆ ಒರಂಬ ಮಾಗಡಿದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಅಷ್ಟಮಂಗಳ ಪ್ರಶ್ನ ಚಿಂತನೆದ ಆಧಾರಡು ಶ್ರೀದೇವಿಗೆ ಅರ್ಪಣೆ ಮಲ್ಪೆರೆ ಉಪ್ಪುನ ಹೊಸ ಬ್ರಹ್ಮತೇರ್ ಕಟ್ಟೆರೆ ಬೊಕ್ಕ ಅಭಿವೃದ್ಧಿ ಕಾರ್ಯಲೆಗಾದು ಐತರ ಮುಷ್ಟಿ ಕಾಣಿಕೆ ಸಮರ್ಪಣೆ ನಡೆಯುತ್ತದೆ. ಮುಲ್ಕಿ ಸೀಮೆ ಒರಂಬ ಮಾಗಣಿದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಅಷ್ಟಮಂಗಳ ಪ್ರಶ್ನೆ ಚಿಂತನೆದ ಆಧಾರಡು ಶ್ರೀದೇವಿಗೆ ಅರ್ಪಣೆ ಮಲ್ಪೆರೆ ಉಪ್ಪುನ ಹೊಸ ಬ್ರಹ್ಮತೇರ್ ಕಟ್ಟೆರೆ ಬೊಕ್ಕ ಕ್ಷೇತ್ರಾಭಿವೃದ್ಧಿ ಕಾರ್ಯಾಲಯ ಸುರೂತ ಹಂತವಾದ ಐತರ ಮುಷ್ಟಿ ಕಾಣಿಕೆ ಸಮರ್ಪಣೆಗೆ ಅಟೆಂಡ್ ಮಲ್ತಿದ್ದೇರು. ಕಾಂಡೆ 9 ಗಂಟೆಗೂ ಶ್ರೀದೇವಿನ ಗುಂಡದ ಎದುರು ವಿಶೇಷ ಪ್ರಾರ್ಥನೆ ನಡಪಾದು ಮುಷ್ಟಿ ಕಾಣಿಕೆ ಸಮರ್ಪಣೆ ಕಾರ್ಯಕ್ರಮ ನಡೆತಂಡು. ಪವಿತ್ರ ಪಾಣಿ ಅತ್ತೂರು ಬೈಲು ವೆಂಕಟರಾಜ ಉಡುಪ, ಶಿಬರೂರು ಗೋಪಾಲಕೃಷ್ಣ ತಂತ್ರಿ, ಪೂಜೆ ಮಲ್ಪನ ನರಸಿಂಹ ಭಟ್ ಬೊಕ್ಕ ಶ್ರೀಪತಿ ಭಟ್ ದುಂಬಾಳ್ತಿಡು ವಿಶೇಷ ಪ್ರಾರ್ಥನೆ ಮಲ್ತಿರು. ಬಪ್ಪನಾಡ ದೇವಸ್ಥಾನದ ಆನುವಂಶಿಕ ಮುಕ್ತೇಸರರು ದುಗ್ಗಣ್ಣ ಸಾವಂತರ ಸೆರು, ದುಂಬುದ ಮುಕ್ತೇಸರರು ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರು, ದೇವಸ್ಥಾನದ ಆಡಳಿತ ಮಂಡಳಿ ಸದಸ್ಯರು ಭಕ್ತರು ಈ ಪೊರ್ತುಡಿತ್ತರು. ಅಕ್ಟೋಬರ್ 10 ಮುಟ್ಟ ದೇವಸ್ಥಾನಡು ಶ್ರೀದೇವಿಯರಿಗೆ ಮುಷ್ಟಿ ಕಾಣಿಕೆ ಪಾಡಿರೆ ಅವಕಾಶ ಉಂಡೊಂದು ದುಗ್ಗಣ್ಣ ಸಾವಂತರ ಸೆರು ತೆರಿಪಾದಿರು. ನಾವು ಕಂಡುಕೊಂಡ ಹಾಗೆ ಹಲವಾರು ಹೊಸ ರಥಗಳು, ಹೊಸ ಬ್ರಹ್ಮರಥ ನಿರ್ಮಾಣವಾಗಬೇಕು. ಜೊತೆಗೆ ಹಲವಾರು ಅಭಿವೃದ್ಧಿ ಕಾರ್ಯಗಳ ಚಿಂತನೆಗಾಗಿ ನಾವು ಈ ದಿನದ ಪ್ರಾರಂಭ ಆಗಿದೆ. ಈ ಮುಷ್ಟಿ ಕಾಣಿಕೆ ಮುಂದಿನ ಅಕ್ಟೋಬರ್ ತಿಂಗಳ 10ರ ದಿನದ ಕೂಡ ಮುಷ್ಟಿ ಕಾಣಿಕೆ ಹಾಕುವುದರ ಮುಖಾಂತರ ಭಕ್ತಾದಿಗಳು ತಮ್ಮ ಸೇವೆಯನ್ನು ಸಲ್ಲಿಸಲಿಕ್ಕೆ ಅವಕಾಶ ಇದೆ. ಆ ಮೂಲಕ ಭಕ್ತಾದಿಗಳು ನಮ್ಮ ಎಲ್ಲ ಸಮಗ್ರವಾಗಿರತಕ್ಕಂಥ ಅಭಿವೃದ್ಧಿ ಕಾರ್ಯಗಳಲ್ಲಿ ನಮ್ಮೊಂದಿಗೆ ಸಹಕರಿಸಬೇಕು, ನಮ್ಮೊಂದಿಗೆ ಕೂಡಬೇಕು ಎಂಬುದಾಗಿ ನಾನು ಈ ಸಂದರ್ಭದಲ್ಲಿ ವಿನಂತಿ ಮಾಡಿಕೊಂಡೆ. ಕೊಂಕಣಿ ಭಾಷೆನ ಇಲ್ಲಿ ಇಲ್ಲಡಪಾತಿರಡು ಭಾಷೆ ಬೊಕ್ಕ ಸಾಹಿತ್ಯದ ಮಿತ್ತು ನಮ್ಮ ಪ್ರೀತಿ ಏಪಲ ಉಪ್ಪಡೆಂದು ಒಡಿಪು ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಶ್ರೇಷ್ಠ ಗುರು ಫರ್ಡಿನಾಂಡ್ ಗೊನ್ಸಾಲ್ವಿಸ್ ಪಂತೆರು ಒಡಿಪುಡು ಕೊಂಕಣಿ ಯುವ ಉತ್ಸವ ಕಾನಾಪ 2025 ಕಾರ್ಯಕ್ರಮ ಮುಗಿತಲಡು ಪಾತಿರಿಯರು. ಕೊಂಕಣಿ ಸಾಹಿತ್ಯ ಕಲಾ ಬೊಕ್ಕ ಸಾಂಸ್ಕೃತಿಕ ಸಂಘಟನೆ ಒಡಿಪು ಜಿಲ್ಲೆ ಬೊಕ್ಕ ಒಡಿಪು ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಯುವ ಆಯೋಗದ ಜೊತೆ ಸೇರಿಗಡೆ ಕೊಂಕಣಿ ಮಾನ್ಯತಾ ದಿನತಾಲಿಕೊಡು ಜವನ ಜವಂದ್ರಡ ಕೊಂಕಣಿ ಭಾಷೆದ ರುಚಿಬುಲೆ ಪವನ ದಿಟ್ಟಿಡು ಕೊಂಕಣಿ ಯುವ ಸಂಭ್ರಮ ಕನಾಪ 2025 ಪನ್ಪುನ ಕವಿತೆ ನಲಿಕೆ ಬೊಕ್ಕ ಪದ ಪನ್ಪುನ ಕಾರ್ಯಕ್ರಮನು ಒಡಿಪುದ ಶೋಕಮಾತ ಇಂಗ್ರೇಜಿದ ಆವೆಮರಿಯ ಸಭಾಂಗಣೋಡು ನಡಪಾಯರು. ಒಡಿಪು ಶೋಕಮಾತ ಇಂಗ್ರೇಜಿದ ಪ್ರಧಾನ ಧರ್ಮಗುರು ಚಾರ್ಲ್ಸ್ ಮಿನೆಜಸ್ ಜನಪದ ವಾದ್ಯ ಗುಮಟೆ ಬೊಟ್ಟುದು ಕಾರ್ಯಕ್ರಮ ಓದಿಪನ ಮಲ್ತೀರು. ದೈಜಿವರ್ಲ್ಡ್ ಮೀಡಿಯಾ ತಾಪಕರು ವಾಲ್ಟರ್ ನಂದಡಿಕೆ ಮಲ್ಲಬಿನ್ನಿರಾದಿತ್ತೇರು. ಕೊಂಕಣಿ ಸಾಹಿತ್ಯ ಕಲೆ ಬೊಕ ಸಾಂಸ್ಕೃತಿಕ ಸಂಘಟನೆದ ಗುರುಕಾರ್ಯರು ಡಾಕ್ಟರ್ ಫ್ಲಾವಿಯಾ ಕ್ಯಾಸ್ಟಲಿನೋ ಬೊಕ ಪದಾಧಿಕಾರಿಲು ಒಡಿಪು ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಯುವ ಆಯೋಗದ ನಿರ್ದೇಶಕರು ಧರ್ಮಗುರು ಸ್ಟೀವನ್ ಫೆರ್ನಾಂಡಿಸ್, ICYM ಗುರುಕಾರ್ಯರು ನಿತಿನ್ ಬ್ಯಾರಟೋ, YCS ಗುರುಕಾರ್ಯರು ರಿಯಾನ್ ಟೆಲ್ಲಿಸ್ ಈ ಪೊರ್ತುದಿತ್ತೇರು. ಪಂತುಡು ಒಡಿಪು ಶೋಕಮಾತ ದೇವಾಲಯ ಸುರುತ ಸ್ಥಾನ, ಉದ್ಯವರ ಸಂತ ಫ್ರಾನ್ಸಿಸ್ ಝೇವಿಯರ್ ಚರ್ಚ್ ರಡನೇ ಸ್ಥಾನ, ಕೆಮ್ಮಣ್ಣ ಸಂತ ತೆರಸ ಚರ್ಚ್ ಮೂಜನೇ ಸ್ಥಾನ ಗೆಂದಿಡು. ಕಣಚಾರ್ ಲೂಡ್ಸ್ ವಿದ್ಯಾಲಯ ಎಡ್ಡೆ ಕಾರ್ಯ ತೂವನ್ನ ಬಗೆಟ್ಟು ಇನಾಮು ತೊಂಡು ಮುಗಿತರ ಲೇಸಿಡು ಒಡಿಪು ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಶ್ರೇಷ್ಠ ಗುರು ಫರ್ಡಿನಾಂಡ್ ಗೊನ್ಸಾಲ್ವಿಸ್ ಪಾತಿರ್ದು. ಯುವಜನ ಕೊಂಕಣಿ ಭಾಷೆನು ಇಲ್ಲಿ ಇಲ್ಲಡ ಪಾತಿರನ ಕೊಂಕಣಿ ಸಾಹಿತ್ಯ ಬೊಕ್ಕ ಸಂಸ್ಕೃತಿ ನನಲಾತ ಗಟ್ಟಿಡು ಬುಲೆಯರ ಸಾಧ್ಯ ಉಂಡು. ಭಾಷೆ ಬೊಕ್ಕ ಸಾಹಿತ್ಯಗೂ ನಮ್ಮ ಪ್ರೀತಿ ಏಪಲ ಉಪ್ಪಾಡದಂದು ಪಂಡೇರು.
दोघांनी बरें अपर हांगा इतलें पुरो जाल्लें सप्तांकी म्हाका सगळो दीस पुरो जाल्ले हांगा अपर सिंग केलें प्ले केलें आनी उरल्यांक नाचोंक केलें खूब नीच जावन परमळ ताणें बगलो रेवण तुमच्या संगात्यांक देव बरें करूं. 3 वर्सां आदीं कोंकणीक आमच्या संविधानाच्या 8वे वळेरेंत अवकाश मेळ्ळो आनी खंडीत जावन आमकां आमचे भाग म्हणून सांगत जाय तेजे वर्तें भाग आमच्या कोंकणी भाशेक मेळ्ळे आनी ह्या भाशे मुखार सगळ्या संवसार भर आशिल्ल्या कोंकणी लोकांक एकठांय करचें काम थंय हांगा जावन आसा. हर एक कोणी आमी सांगात मेळ्ळेल्या वेळार कोंकणी भाशेंत आमी कितें बरेंपण आसा तें नियाळ घेता. आमकां आमच्या सुतुरांत जियेत आसतना थोडे फावटी कोंकणी भाशेंतल्यान ताच सारा संगी पुरो. ಕುಡ್ಲ ಜಪ್ಪು ಮುಗಿರ್ದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘದ ನಿಲೆಟ್ಟು ಗುರು ಮಂದಿರುಡು ನಾರಾಯಣ ಗುರು ಸ್ವಾಮಿಲಿನ 171ನೇ ವರ್ಷದ ಜಯಂತ್ಯುತ್ಸವ ಲೆಕ್ಕುಡು ಬರವು ಕಲ್ಪನಾ ಸಾಧಕರಿಗೆ ಪ್ರತಿಭಾ ಪುರಸ್ಕಾರ ಸಮ್ಮಾನದ ಮರ್ಯಾದೆ ಮಲ್ತಿದ್ದಾರೆ. ಕುಡ್ಲ ಜಪ್ಪು ಮುಗಿರ್ದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರುಡು ಜಪ್ಪು ಮುಗಿರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘದ ನಾರಾಯಣ ಗುರು ಸ್ವಾಮಿಲಿನ 171ನೇ ವರ್ಷದ ಜಯಂತ್ಯುತ್ಸವ ಲೆಕ್ಕುಡು ಬರವು ಕಲ್ಪನಾ ಸಾಧಕರಿಗೆ ಪ್ರತಿಭಾ ಪುರಸ್ಕಾರ ಸಮ್ಮಾನದ ಮರ್ಯಾದೆ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿದ್ದಾರೆ. ಸಂಘದ ದುಂಬುದ ಗುರುಕಾರ್ಯರು ಜೆ ದಿನೇಶ್ ಅಂಚನ್ ಎದುಕೊಂದು ಸುರುತ್ತ ಪಾತೆರ ಪಂಡಿದು ಕರೆನ 21 ವರ್ಷಲಿಡಿದು ಬುಡಂದ ಈ ಕಾರ್ಯಕ್ರಮ ನಡಪಾವಂದು ಬೈದ ಅಂದು ಪಂಡಿರು. ಆಕೇರಿದ ಪದವಿ ಪರೀಕ್ಷೆ 12ನೇ ಕ್ಲಾಸ್ ಬೊಕ್ಕ 10ನೇ ಕ್ಲಾಸ್ ಪರೀಕ್ಷೆಲಿಡು ಮಿತ್ತ ಮಟ್ಟದ ಶ್ರೇಣಿಡು ಪಾಸಾಯಿನಕ್ಲಿಗ್ ಕಂಕನಾಡಿ ಬ್ರಹ್ಮಬೈದರ್ಕಳ ಗರೋಡಿ ಗುರುಕಾರ್ಯರು ಕೆ ಚಿತ್ತರಂಜನ್ ಗರೋಡಿ ಗುರುಕಾರ್ಮಿಡು ಪ್ರತಿಭಾ ಪುರಸ್ಕಾರ ಸಮ್ಮಾನದ ಮರ್ಯಾದೆ ಮಲ್ತದು ಎಡ್ಡೆಪ್ಪು ಬಯಕೇರು. ಬೇತೆ ಬೇತೆ ಪಂತೊಲಿನಿ ಈ ಪೊರ್ತುಡು ಅಟ್ಟಣೆ ಮಲ್ತದು ಇತ್ತಿರು. ಯೋಗದ ಬಿರ್ಸಿದಿ ಶರಣ್ಯ ಶರತ್, ದುಂಬುದ ಸೈನಿಕರು ಶ್ರೀನಿವಾಸ ಅಮೀನ್, ದುಂಬುದ ಟೀಚರ್ ಶಶಿಕಲಾ ಮುಕ್ಲೆಗೆ ಮರ್ಯಾದೆ ಮಲ್ತೇರು. ಕಂಕನಾಡಿ ಗರೋಡಿ ಗುರುಕಾರ್ಯರು ಕೆ ಚಿತ್ತರಂಜನ್ರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಚಿತ್ತರಂಜನ್ ಗರೋಡಿ ಗುರುಕಾರ್ಮಿದ ಪಾತ್ರ ಪಂಡಿದು ಎಡ್ಡೆಪ್ಪು ಬೈಕೇರು. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರುಕಾರ್ಯರು ಚಿತ್ತರಂಜನ್ ಬೋಡಾರ, ಕದ್ರ ಕ್ಷೇತ್ರದ ಮುಕ್ತೇಸರರ ರಾಜೇಂದ್ರ ಚಿಲಿಂಬಿ, ಉದ್ಯಮಿ ರೋಹಿತ್ ಸಾಲ್ಯನ್, ನಾಗುರಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಗುರುಕಾರ್ಯರು ಆನಂದ ಶೆಟ್ಟಿ, ಕಂಕನಾಡಿ ಬಿಲ್ಲವ ಸೇವಾ ಸಮಾಜ ಗರೋಡಿದ ಗುರುಕಾರ್ಯರು ಜನಾರ್ದನ ಎಸ್ ಬಿನ್ನಿರಾದ ಪಾಲ್ಯತೊಂಡಿರು. ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರುಕಾರ್ಯರು ಮನೋಜ್ ಪೂಜಾರಿ ಬೊಕ್ಕ ಬಾಕಿ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತೇರು. ನಾರಾಯಣಗುರುನ ಆಶೀರ್ವಾದಗಳು ಕೊಡೋಡು ನಡಕೊಂಡು ಬರ್ತದೆ. ಇಂಚಿನ ಕ್ಷೇತ್ರ ಇತ್ತಿಂದ ಈ ಒಟ್ಟಾರೋಗು ಒಂಜಿ ಬಾರಿ ಪಣಗ ಈ ಕ್ಷೇತ್ರ A to Z ದಾದ ಜೋಗ್ರದ ಬತ್ತಿನ ಪ್ರಾಯದಕ್ಕಲ ಮಟ್ಟ ದಾದ ಬೋರ್ಡು ಇಂಚಿನ ಮಲ್ಬೋಡು ಪಂಪಿನ ಸರಿಯಾದ ಒಂಜಿ ಅರ್ಚನೆ ಮಾಡ್ತದೆ. ಪ್ರತಿ ಒಂಜಲ್ಲ ನಮಗೆ ಲೈಬ್ರರಿಯ ಅತನ ಪೇತ ಮಾತ నేను ಮೂರು ಪಾಲ್ದಿದೆ ಒಂದು ಸಂತೋಷದ ವಿಷಯ. ಮಂಗಳೂರು ಒಂಜಿ ಜಾತಿ ಸಂಘ ನಡಪರಂಚಿನ ಸಂಘ ಇನಿ ಪ್ರತಿ ಒಂಜಿ ವರ್ಗದಕ್ಲೆಲ್ಲ ಗುರುತಿಸಾದ ಒಂಜಿ ಕೆಲಸ ಕಾರ್ಯ ಮಂತಿನಂಚಿನ ಕೀರ್ತಿ 21 ವರ್ಷ ತುಂಬು ಎಂಗ್ಲಿಂದ ಬಂದ ಸಂತೋಷನು ಇಡೀ ತಿಂಗಳು ಅವು ಏಪಲ್ ಅವರ ಹೆಮ್ಮೆಡ್ ಬರೋದಿಲ್ಲ, ಸಂತೋಷ ಪಡೋದಿಲ್ಲ. ಬಂಟ್ವಾಳ ತಾಲೂಕುದ ಸರಪಾಡಿ ಶ್ರೀ ಶರಬೇಶ್ವರ ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟನ ಶಾಂತಿಗುಡ್ಡೆ ಲೆಕ್ಕೆಸಿರಿ ದೈವದ ವಲಸರಿಗೆ ಬರ್ಪನ ಶಿಲೆಕಲ್ಲದ ಮುಟ್ಟುಲೇನು ಕಟ್ಟೆರ ಶಿಲಾನ್ಯಾಸ ನಡಪಾದಿರು. ಬಂಟ್ವಾಳ ತಾಲೂಕು ಸರಪಾಡಿ ಶ್ರೀ ಶರಬೇಶ್ವರ ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟನ ಶಾಂತಿಗುಡ್ಡೆ ಲೆಕ್ಕೆಸಿರಿ ದೈವದ ವಲಸರಿಗೆ ಬರಿಯರೆ ಶಿಲೆಕಲ್ಲದ ಮುಟ್ಟುಲಿನ ಕಟ್ಟೆರೆ ಶಿಲಾನ್ಯಾಸ ನಡಪಾದಿಲ್ಲ. ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ನಿಲೆಟ್ಟು ನಡತನ ಕಾರ್ಯಕ್ರಮವು ಶರಬೇಶ್ವರ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಶಂಕರನಾರಾಯಣ ಹೊಳ್ಳ ಬೊಕ್ಕ ಪುರೋಹಿತರು ವಿಜಯಕೃಷ್ಣ ಐತಾಳ ಧಾರ್ಮಿಕ ವಿಧಿವಿಧಾನಗಳನ್ನು ನಡಪಾಯರು. ಸರಪಾಡಿ ಅರಂತಲದ ನರಸಿಂಹ ಐತಾಳರು ಶಿಲಾನ್ಯಾಸ ಮಲ್ತೇರು. ಶಿಲ್ಪಿಲಿನ ಪರವಾದ ರಮೇಶರಿಗೆ ವೀಲ್ಯ ಕೊರಿಯರು. ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು MS ಶೆಟ್ಟಿ ಸರಪಾಡಿ, ಕಾರ್ಯ ಗುರುಕಾರ್ಯರು ಜಗನ್ನಾಥ ಚೌಟ ಬದಿಗುಡ್ಡೆ, ಪ್ರಧಾನ ಕಾರ್ಯಂತಿರು ನಾರಾಯಣ ಶೆಟ್ಟಿ ಹೊಳ್ಳೆರಗುತ್ತು, ಕಾರ್ಯಂತಿರು ರಾಧಾಕೃಷ್ಣ ರಾಯ್ ಕೊಟ್ಟುಂಜ ಈ ಪೊರ್ತುಡಿತ್ತೇರು. ಮಾತಾ ನಾಯಕರಿಗೆ ನಾಯಕತ್ವದ ಗುಣನು ಕಲ್ಪಾಯನ ಶಕ್ತಿ ಗಣಪತಿ ದೇವಿರೆಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಬಂತೇರು. ಹಿಂದೂ ಯುವ ಸೇನದ ಮಂಗಳೂರು ಗಣೇಶೋತ್ಸವಡು ಆಜಿನ ದಿನದ ಧಾರ್ಮಿಕ ಸಭೆಟ್ ಆರ್ ಆಶೀರ್ವಚನ ಕೊರಿಯರು.
ಕುಡ್ಲದ ನೆಹರು ಮೈದಾನೋಡು ಛತ್ರಪತಿ ಶಿವಾಜಿ ಮಂಟಪೋಡು ನಡತೊಂದಿಪ್ಪುನ ಹಿಂದೂ ಯುವ ಸೇನೆ ಕೇಂದ್ರೀಯ ಮಂಡಳಿದ 33ನೇ ವರ್ಷದ ಮಂಗಳೂರು ಗಣೇಶೋತ್ಸವಡು ಗುಣಕರ ಶೆಟ್ಟಿ ವೇದಿಕೆಡು ಧಾರ್ಮಿಕ ಸಭೆ ನಿಚ್ಚಲ ನಡತೊಂದುಂಡು. ಆಜಿನ ದಿನ ಸೋಮವಾರ ಸಮಿತಿದ ಒತ್ತುಗೂರು ಕಾರ್ಯರು ವಕೀಲರಾಯನ ದಿನಕರ ಶೆಟ್ಟಿ ಮಾತೆರೆನ ಎದ್ದುಕೊಂಡಿರು. ಮಂಗಳೂರು ಗಣೇಶೋತ್ಸವ ಸಮಿತಿದ ಮರ್ಯಾದಿ ಗುರು ಕಾರ್ಯರು ಭಾಸ್ಕರ ಚಂದ್ರ ಶೆಟ್ಟಿ ಸುರೂತ ಪಾತೆರ ಪಂಡಿರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರದು ಮಾತಾ ನಾಯಕರಿಗೆ ನಾಯಕತ್ವ ಗುಣನು ಕಲ್ಪಾಯನ ಶಕ್ತಿ ಗಣಪತಿ ದೇವಿರು ಸುರುಕು ಅಭಿನಂದನೆಗೆ ಸಂದುನ ನಂಕು ತೋಜಿನ ಸಂಸ್ಥೆ ಹಿಂದೂ ಯುವ ಸೇನೆ ಆದುಂಡು. ಯುವಶಕ್ತಿ ದೇಶದ ಬೆರಿಮುಳ್ಳು ಧರ್ಮ ಪನ್ಪುನ ಉಂತೋಡು ನಾಂಡ ಸತ್ಯದ ಪಂಚಾಂಗ ಬೋಡು ಸತ್ಯಧರ್ಮ ಜೊತೆಟು ದುಂಬು ಪೋಡು ಎಂದು ಪಂಡೇರು. ಬಿಜೆಪಿ ಶಿಕ್ಷಣ ಪ್ರಕೋಷ್ಠ ರಾಜ್ಯ ಸಮಿತಿ ಸದಸ್ಯರು ಮುರಳಿ ಪೊಸ ಮಜಲ್ ಪಾತಿರದು. ಹಿಂದೂಲು ಮಾತ ಒಟ್ಟು ಸೇರಿದು ಮಲ್ಪನ ಗಣೇಶೋತ್ಸವ ಪಂಡ ಅವು ಹಿಂದೂ ಯುವ ಸೇನೆ ಬೊಕ್ಕ ಸಂಘನಿಕೇತನದವ ಆದುಂಡು. ತಾನು ಆ ಜಾತಿ ಈ ಜಾತಿ ಪನ್ಪನ ಭೇದ ಇಜ್ಜಂದೆ ಮಾತೆರ್ಲ ಒಂಜೇಂದು ಆಯರೆ ಹಿಂದೂ ಯುವ ಸೇನೆ ಕೆಲಸ ಮಲ್ಪೊಡು. ನಮ್ಮ ವೇದ ಪುರಾಣ ಉಪನಿಷತ್ ಮಾತೆಲ್ನ ಪ್ರಸಾರ ಮಲ್ಪನ ಕೆಲಸ ಆವಡು ಎಂದು ಪಂಡೇರು. ನಿಚ್ಚಲ ಬರೋ ಕಲ್ಪನ ಬಿರ್ಸೇರಿಗೆ ಪ್ರತಿಭೆ ಪುರಸ್ಕಾರ ಸಂದಾವಂದಿತ್ತದು. 10 ಬೊಕ್ಕ 12ನೇ ಕ್ಲಾಸ್ ಪರೀಕ್ಷೆಡು 95% ಬೊಕ್ಕ 5 ಹೆಚ್ಚ ಮಾರ್ಕ್ಸ್ ದೆತ್ತನ ಜೋಕ್ಲಿಗೆ ಮರ್ಯಾದೆ ಮಲ್ತೀರು. ಮಂಗಳೂರು ಗಣೇಶೋತ್ಸವ ಸಮಿತಿ ಗುರುಕಾರ್ಯ ಶಶಿಕಾಂತ ನಾಗೇಕರದ ಗುರುಕಾರ್ಮಿಡು ನಡತ್ನ ಧಾರ್ಮಿಕ ಸಭೆಡು ವಾಯುಸೇನೆಡು ದುಂಬು ಸೇವಿ ಸಂದಾಯನ ರವೀಂದ್ರ ರಾಜವನಾಯ್ಕ್, ಸಮಾಜ ಸೇವಕರು ಗುಣಪಾಲ ಜೀವಂಗೇರ, ವೀರಶೈವ ಲಿಂಗಾಯತ ಸಮಾಜದ ಚಂದ್ರಿಕಾ ಪ್ರಭಾಕರ್, ಭಾರತಿ ಬಿಲ್ಡರ್ಸ್ ಸಂಸ್ಥೆದ ಲೋಕನಾಥ ಶೆಟ್ಟಿ, ವಿಶ್ವಕರ್ಮ ಸಮಾಜದ ನಾಯಕರು ನಾಗರಾಜ ಆಚಾರ್ಯ, ಹಿಂದೂ ಯುವ ಸೇನೆ ನಾಯಕರು ನಿಶಾಂತ್ ಪೂಜಾರಿ, ಹಿಂದೂ ಯುವ ಸೇನೆ ಗುರುಕಾರ್ಯರು ಯಶೋಧರ ಚೌಟ, ಅಭಿಮತ ಟಿವಿ ನಿರ್ದೇಶಕಿ ಮಮತಾ ಶೆಟ್ಟಿ, ಹಿಂದೂ ಯುವ ಸೇನೆ ಮಾತೃ ಮಂಡಳಿದ ಸುಮಾ ಶರಣ್, ರೂಪ ಮುರಳೀಧರ, ಮಾಲತಿ ಅರುಣ್ ಶೆಟ್ಟಿ, ಶ್ವೇತಾ ಜಗದೀಶ್, ಸುಮತಿ ಎಕ್ಕೂರು, ಬಿಜೆಪಿ ನಾಯಕಿ ಆಶಿತ್ ನೋಂಡ ಬಿನ್ನೆರಾದು ಪಾಲ್ಗೊಂಡಿರು. ಹಿಂದೂ ಯುವ ಸೇನೆದ ಬೇತೆ ಬೇತೆ ಘಟಕುಲಿನ ಪದಾಧಿಕಾರಿಗಳು ಈ ಪೊರ್ತುಡಿತೀರು. ಪ್ರವೀಣ್ ಕುಂಪಲ ಬೊಕ್ಕ ಕೂಟದಕ್ಲು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಒಂಜಿ ಅಭಿನಂದನೆಗೆ ಸುರೂತ ಪಂಕ್ತಿಡಿತ್ತು ನಂಚಿನ ಒಂಜಿ ಸಂಸ್ಥೆ ಎಂದು ಪಂಡ ಯುವ ಸೇನೆ ಎಂದು ಪಣಿಯರೇನು ಇಷ್ಟಪಡೊಂದುಳ್ಳೆ ದಾನಿಕೇಂಡ ಶಿಸ್ತುನು ಕಾತೊಂದು ಬೈದಂಡೆ ಸಮಾಜದ ಒಂಜಿ ದೇಶದ ಬೆರಿಮುಲ್ಲು ಒಂದು ಕೆಂಡ ಅವು ಯುವಶಕ್ತಿ ಜಾಗೃತಿ ಆಂಡದ ಅಂಡ ಸಮಾಜದ ಜಾಗೃತಿ ಅರ್ದಿಂಜ ಪುರ್ತು ಬುಡ್ಚಿನ ಕೊಂಚ ಆದರ್ಶ ರಾಷ್ಟ್ರ ನಿರ್ಮಾಣ ಆವಿನಿಪಿನ ವಿಷಯನೂ ನಮ್ಮ ತೇರಿನ ನೋಡಿ ಏನು ಪಂಡೊಂದುಲ್ಲೆ. ನಮ್ಮೆಲ್ಲ ಹಿಂದೂಗಳು ಒಟ್ಟು ಎಲ್ಲರೂ ಅಲ್ಲಿ ಸವರ್ಣೀಯರು ವರ್ಣೀಯರು ಅಥವಾ ಬೇರೆ ಆ ಥರದ ಯಾವುದೇ ವಿಂಗಡಗಳು ಇಲ್ಲದಿರುವಂಥ ಒಂದು ಸಾಮ್ರಾಜ್ಯವನ್ನು ಕಟ್ಟುವಂಥ ಕೆಲಸವನ್ನು ಹಿಂದೂ ಯುವ ಸೇನೆ ಇನ್ನು ಮಾಡಬೇಕು ಅಂತ ಹೇಳುವಂಥ ಒಂದು ನನ್ನ ಉದ್ದೇಶ, ನನ್ನ ಒಂದು ಅಪೇಕ್ಷೆ ಕೂಡ. ಜಯಸಿ ಸುವರ್ಣ ನೆಂಪುದಲ್ಲಿ ಕೊಡು ಜಯಸಿ ಸುವರ್ಣ ಜನಸೇವಾ ಪುರಸ್ಕಾರ ಶಿವಗಿರಿ ಸಮ್ಮಾನ ಪ್ರಶಸ್ತಿಗೆ ಜಾಗತಿಕ ಬಂಟೇರ್ನ ಸಂಘಲಿನ ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ಟರಿನ ಅಜಪು ನಡೆಸುತ್ತದೆ. ಜಾಗತಿಕ ಬಂಟೇರ್ನ ಸಂಘಲಿನ ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ಜಯಸಿ ಸುವರ್ಣ ನೆಂಪುದ ಜಯಸಿ ಸುವರ್ಣ ಜನಸೇವಾ ಪುರಸ್ಕಾರ ಶಿವಗಿರಿ ಸಮ್ಮಾನ್ ಮರ್ಯಾದೆಗೆ ಸಂದಿದ್ದಾರೆ. ಸೆಪ್ಟೆಂಬರ್ 7ಕ್ಕೆ ಐತರ ಬೊಂಬೈದ ಜಲೀಲಾ ಬ್ಯಾಂಕ್ವೆಟ್ ಹಾಲ್ ಗೋರೆಗಾಂವ್ ಮೂಡಾಯಿ ಮುಲ್ಪ ಜಯಸಿ ಸುವರ್ಣ ಅಭಿಮಾನಿಲು ಬೊಕ್ಕ ಬೊಂಬೈ ಬಿರುವೇರು ದೀವಣ್ಣ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ 179ನೇ ವರ್ಷದ ಜನ್ಮದಿನಾಚರಣೆಯಲ್ಲಿ ಈಸಿಡು ಬಿನ್ನೆ ರೀತಿದ ಐಕಳ ಹರೀಶ್ ಶೆಟ್ಟಿಯರಿಗೆ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ಪುವೆರು. ಐಕಳ ಹರೀಶ್ ಶೆಟ್ಟಿ ಲೋಕಮಟ್ಟೋಡು ಸಮಾಜ ಸೇವೆಡು ಗುರುತು ಮಲ್ತೊన్నారు. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಬೊಕ್ಕ 150 ಮಿತ್ ಸಮ್ಮಾನ ಪ್ರಶಸ್ತಿ ಬೊಕ್ಕ ಬಿರ್ದಿಲೆಗೆ ಸಂದದ್ನ ಐಕಳದಾರಿನ ಸಮಾಜ ಸೇವೆ ಸಂಘಟನಾ ಬುದ್ಧಿಯಂತಿಗೆಯನ್ನು ಗುರುತು ಮಲ್ತದು ಈ ಮರ್ಯಾದೆ ಸಂದಾಯಿತ ಮಲ್ತೊಂದುಲ್ಲೇರು. ಜಯಸಿ ಸುವರ್ಣರು ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ದ ಗುರುಕಾರರಾದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನ ಅಭಿವೃದ್ಧಿ ಸಮಿತಿದ ಗುರುಕಾರರಾದ ಅವೇತೋ ಸೇವಾ ಕಾರ್ಯಗಳನ್ನು ಮಲ್ತದು 2 ವರ್ಷ ದುಂಬು ಈ ನಾಡನ್ನು ಅಗತದಿರು ಅರನ ನೆಂಪುಗಾದ ಈ ಪ್ರಶಸ್ತಿ ಪುರಸ್ಕಾರ ಕೊರೊಂದುಲ್ಲೇರು. ಕುಡ್ಲದ ಕೇಶವ ಸ್ಮೃತಿ ಸಂವರ್ಧನಾ ಸಮಿತಿದ ನಿಲೆಟ್ ಮಣ್ಣಗುಡ್ಡಿದ ಸಂಘನಿಕೇತನೋಡು 78ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವ 5 ದಿನ ನಡೆತದು. ಐತರ ಶೋಭಾಯಾತ್ರೆ ಗಡ್ದಡು ನಡೆದುಂಡು. ಕುಡ್ಲ ಮಣ್ಣಗುಡ್ಡಿದ ಸಂಘನಿಕೇತನೋಡು ಕೇಶವ ಸ್ಮೃತಿ ಸಂವರ್ಧನಾ ಸಮಿತಿದ ನಿಲೆಟ್ 5 ದಿನದ 78ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಭಾರಿ ಸಂಭ್ರಮೋಡು ನಡೆತದು. ಐತರ ಶೋಭಾಯಾತ್ರೆ ಘಟನೆ ಆದಿತ್ತುಂಡು. ಕೇರಳದ ಚೆಂಡೆ ಶಂಖ ಜಾಗಂಟೆ ನಲಿಕೆ ಭಜನೆ ಬೇತೆ ಬೇತೆ ವಾದ್ಯ ಘೋಷದ ಒಟ್ಟಿಗೂ ಮೆರವಣಿಗೆ ಸಂಘನಿಕೇತನೋಡು ದುಪ್ಪಿದಾಡ್ದು ಮಣ್ಣಗುಡ್ಡೆ ಕುದ್ರೋಳಿ ನ್ಯೂ ಚಿತ್ರ ಜಂಕ್ಷನ್ ರಥಬೀದಿ ಮಾರ್ಗಾದ ಶ್ರೀ ಮಹಾಮಾಯಿ ದೇವಸ್ಥಾನದಡೆ ಸಾಗಡು. ಶೋಭಾಯಾತ್ರೆ ನಡತ್ನ ಮಾರ್ಗದ ಉದ್ದಗುಲ ಕರೆಂಟ್ ಬೋಳ್ಪದ ಸಿಂಗಾರ ಆದಿತ್ತುಂಡು. ಗಣಪತಿ ದೇವರಿಗೆ ಅಕೇರಿದ ಪೂಜೆ ಮಲ್ತದು ವಂದೇ ಮಾತರಂ ರಾಷ್ಟ್ರಪದ ಪಂಡದು ಕೊಡಿಜಾದು ಗಣಪತಿ ಮೂರ್ತಿನ ಮಹಮ್ಮಾಯಕ್ಕೆ ದುಡ್ಡು ನೀರಿಗೆ ಬುಡಿಯರು. ಗಣೇಶೋತ್ಸವ ಸಮಿತಿ ಗುರುಕಾರ್ಯರು ಕೆ ಪ್ರವೀಣ್ ಕುಮಾರ್, ಒತ್ತುಗುರುಕಾರ್ಯರು ಎಂ ಸತೀಶ್ ಪ್ರಭು ಬೊಕ್ಕ ಮಾತಾ ಪದಾಧಿಕಾರಿಲು ಪಾಕಜನ ಭಕ್ತರಿ ಪೊರ್ತುಡಿತ್ತೇರು.
ಇಡಗಿನಿತ್ತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊನ್ಮೇಲು.